ಇನಿ ಯಾನ್ ಬ್ಲಾಗ್ ಮಂತೊಂದುಲ್ಲ ಇನಿ ಎಂಕ್ಲೆನ್ಲಾಡೆ ಬಿನ್ನೇರ್ ಬರ್ಪೇರು ಅಕ್ಕ ಬಾವೆ ಪೂರ ಬರ್ಪೇರು ಅಂಚ 11 ಗಂಟೆ ಅನ್ಕ ಜಿಪಾತಿ ಜಾವಡಾತಿ ಸೇಮೆ ದಡ್ಡಿಗೆ ಪುಂಡಿ ಮಂತೊಂದುಲ್ಲೇರು ಐ ಬೊಕ್ಕ ಆಕ್ಲೆ ಇನಿ ಬತ್ತದು ಬಯ್ಯನ ಪೋಪೇರು ಬೊಕ್ಕ ಆಕ್ಲೆಗ್ಲ ಬೇಳೆ ಪೂರ ಇಪ್ಪುಂಡತ ಅಂಚ ಬಯ್ಯನ ಪೋಪೇರು ಇತ್ತೆ ಬತ್ತುಂಡ ಬಯ್ಯನಗ ಪೋಪೇರು ಆಕಲ್ ಬತ್ತಿಯೊಕ್ಕ ವಿಡಿಯೋ ಮನ್ಪೆ ಚಿಕ್ಕಿ ಚಿಕ್ಕಿ ಒಂಜಿ ದಾಯಿಲ ಒಂಜಿ ಪೂಲ ಉಂಗೆಲ್ ಪೂಲ ಕೊನತ್ತೆ ಅಲ್ಲ ಅವು ಅವ ಇನ್ನೊಂದು ಉಂಗುದುನದ ಎಂಚದೆ ಪುಣ ಹಂಚೇನು ಪೊಲ್ತೆ ಬಾಯ್ ಚಿಕ್ಕ ಮೂಲ್ತಿಲೆ ಇಲ್ಲಿ ಆಯ್ ಮಾಡಿ ಇಲ್ಲಿ ನೋಡು ಇಲ್ಲಿ ನಾಯಿಲಿದ್ದು ನಾಯ್ದುಲ ಜೋಕಲ್ಲಿ ನಾಯಿಲಿ ಆಯ್ ಮಾಡು ದೊಡ್ಡನಿಗೆ ದೊಡ್ಡ ಅಲ್ವಾ ಆತನಿಗೆ ಸೆಕೆಂಡ್ ಬಾಯ್ ಮಾಡು ಬಾಯ್ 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 ಬಿನ್ನೇರ್ಪುರ ಪೋಯರ್ ಇತ್ತ ಕ್ಯಾರೆಟ್ ಹಲ್ವಾ ಬೊಕ್ಕ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲ ಗಾಯ್ಸ್ ಎಂಕೊಂದು ಜಿಗ್ಗಿ ಕೊಡ್ದಿತ್ತೇರು ಐನಿಕ್ಲಿಗಿತ್ತ ತೂಪ ವ್ಯಾನ್ ಇಂದು ಪ್ಯಾಕ್ ಮಾಡ್ತಿತ್ತೇರು ಫಸ್ಟ್ ನೆಟ್ ತುಲೆ ಯೂಟ್ಯೂಬ್ ಒಂದು ಬರತೇರು ಡಿಸೈನ್ ಮಾಡ್ತದೇರು ಯೂಟ್ಯೂಬ್ ದ ಸಿಂಬಲ್
ಇಂದೇನ ವೀತಾ ಫ್ಯಾಮಿಲಿದಾರ್ ನಮ್ಮ ಮಗಳು ಮನ್ವಿತಾ ಬೇರೆ ಹೆಂಗ್ ಕೊಡ್ತೀನಿ ಗಿಫ್ಟ್ ಪ್ಯಾಕ್ ಮಾಡ್ತಿತ್ತೇರು ಸಖತ್ತುಂಡು ಮಾತ್ರ ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಪ್ಯಾಕ್ ಫಸ್ಟ್ ಪ್ಯಾಕ್ ಅಂತ ಮಸ್ತ್ ಸೋಕ್ ಮಾಡ್ತಿತ್ತೇರು ನಿಕ್ಲೆ ಫಸ್ಟ್ ತೂಪ ರಾಯ್ಜಿ ಇನ್ನೊಂಜಿ ಬ್ಯಾಗ್ ಕೊಡ್ತೇರು ವಾವ್ ಇಂದು ಆರೆ ಮಲ್ತದನಿಗೆ ಮಸ್ತ್ ಸೋಕಾತನ್ 10K ಬರೆದು ಸಿಲ್ವರ್ ಬಟನ್ ಒಂದು 100K ಅನಾಗ ಸಿಲ್ವರ್ ಬಟನ್ ಬರ್ಪುಂಡತ ಯೂಟ್ಯೂಬರ್ದು ಇನ್ನಂತೂ ಸಖತ್ತುಂಡು ಅಂಚೆನೆ ಮಲ್ತದೆ ಸೇಮು ಮಸ್ತ್ ಸೋಕುಂಡು ಹೆಂಗ್ ಮಸ್ತ್ ಇಷ್ಟ ಅಂಡ್ ಆರಂಜಿ ಪ್ರೀತಿಡ್ ಹೆಂಗ್ ಕೊಡ್ತಿರತ್ತ ಐಕ್ ಬೆಲೆ ಕಟ್ಟರೆ ಸಾಧ್ಯನೇ ಇಜ್ಜಿ ನೆಟ್ ಬರೀತೀರಿ ಕಂಗ್ರ್ಯಾಚುಲೇಷನ್ಸ್ ರಂಜಿತಾ ಗೌಡ ತುಳು ಟಾಕ್ ಅಂಡ್ ಬ್ಲಾಗ್ ಫಾರ್ ಪಾಸಿಂಗ್ 10K ಸಬ್ಸ್ಕ್ರೈಬರ್ ಎಂದು ಏತು ಸೋಕ್ ಮಲ್ತದೆ ಇರತ್ತ ಆರೆ ಮಲ್ತದನಿಗೆ ನೆಕ್ಸ್ಟ್ ಇನ್ನೊಂಜಿ ಬರೆದು ಪಾಡ್ದೇರು ಇನ್ನು ಯೂಟ್ಯೂಬ್ for Ranjita Gowda Tulu Talk and Vlog. Do you remember your first subscriber? And now you have more than 10K. Congratulations. We wish you a bright future on YouTube. We know that you have more fun videos to make and entertain your viewers. This is presented to you from Vita Family Vlog. Congratulations for 10K plus subscribers. ಮಸ್ತ್ ಸೋಕ್ ಮಲ್ತ್ ಬರಿತಿರ್ತೂಲೆ ಥ್ಯಾಂಕ್ ಯು ಸೋ ಮಚ್ ಮನ್ವಿತಾ ಇರೆಗ್ ಇರೆ ನೆನ್ನೆ ಕಡಪುಡ್ದು ನಂಗೆ ಮಸ್ತ್ ಖುಷಿ ಅಂಡು ಮಸ್ತ್ ಸೂಪರ್ ಉಂಡು ಐ ಬೊಕ್ಕ ಈರ್ ಮಲ್ತಿದಿನ ಈ ಕ್ರಾಫ್ಟ್ ಹಿಂಗ್ ಮಸ್ತ್ ಇಷ್ಟ ಅಂಡು 10K ಬರೆದು ಸಿಲ್ವರ್ ಬಟನ್ ಲೆಕ್ಕನೆ ಮಲ್ತದ್ ಕೊಡ್ತಾರೆ ನೆಂಕ್ ಈ ಗಿಫ್ಟ್ ಲೈಫ್ ಮರಪೆರೆ ಸಾಧ್ಯನೇ ಇಜ್ಜಿ ಅನ್ನೆನು ಜಾಗ್ರತೆ ಇಡ್ದೆತ್ತು ದೀಪೆ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಈ ವಿಡಿಯೋ ಇಡೆ ಎಂಡ್ ಮನ್ಪೆ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ದಿಕ್ಕುವೆ ಆತ್ನೆಟ ಟೇಕ್ ಕೇರ್ ಬಾಯ್